ಗಗ್ಗಾರದ ಮಿಚ್ಚಿದ ಬಗ್ಗೆ ಪ್ರತಿಮಾನಿಸಿದ ಬಗ್ಗೆ ಬಾತಿದೆ ಇದು ಕಠಿನೇಮದ ಬಗ್ಗೆ ಪ್ರತಿಮಾನಿಸಿದ ಬಗ್ಗೆ ಪೂರ್ತಿ ಆತುಜಿ ಕಠಿನೇಮದ ಬಗ್ಗೆ ನಮ್ಮ ಬನ್ನಗ ದೈವದ ಪೂರ್ಣಾವತಾರ ನಮ್ಮ ಪನ್ಪ ಇವು ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು ಆ ಲೆಕ್ಕಾಚಾರ ಬೇತೆ ಇತ್ತೆ ಈ ಮುಗಮೂರ್ತಿದ ಬಗ್ಗೆ ಬರ್ಪುಂಡು ನಮ್ಮ ಪೂರ್ಣಾವತಾರವನ್ನ ಅಣಿತ ಮುಗಮೂರ್ತಿದ ಈ ಪೂರ ಬನ್ನಗ ನಮ್ಮ ಇತ್ತೆ ಅನಿ ಅಲಂಕಾರ ಮಸ್ತ್ ಬದಲಾವಣೆ ತೆಂಕುಲ ಅವಿನ ಒತ್ತೋ ನಡೆ ದುಂಬು ತಿರುತೆತ್ತಂಡು ಪಾಲದೆತ್ತಂಡು ಇತ್ತೆ ಬೊಳ್ಳಿ ಬಂಗಾರು ಅತ್ತಂಡ ಪ್ಲೈವುಡು ಬೆತ್ತ ಇಂಚಿತ್ತನ ಬರ ಬೈದಂಡು ಒತ್ತೋ ನಡೆ ಆಂಡ ನೆತ್ತ ಬಗ್ಗೆ ದಾದ ಬಣ್ಪರಿ ನೆತ್ತ ಬಗ್ಗೆ ಇರೆಗ ಅನಿಟ್ ಈ ರೀತಿ ಪನ್ನ ನೇಮದೆಚ್ಚಿಡು ಪನ್ಪಣ ಅಂಚೆತ್ತೆ ನಾವು ದೈವದ ಪೂರ್ಣ ಸ್ವರೂಪಡು ಬತ್ತಿನ ಅಂಚೆತ್ತೆ ನಾವು ದೈವನು ನಮ್ಮ ಪೂರ್ಣವಾದ ವಿಶ್ವರೂಪ ಸ್ವರೂಪಡು ತೂಪುಣಂದ ವಿಶ್ವರೂಪ ಪದ ಇತ್ತೆ ಬಳಕೆ ಮಲ್ಪುಣು ಅಂಡ ಪೂರ್ಣ ರೂಪದ ಒಂಜಿ ದೈವದ ಇಂಚೇನೇ ಪನ್ಪುಣ ಅಂದು ಪೂರ್ಣ ಅಂಚಿನ ಅಪ್ಪೆನು ಪೂರ್ಣ ತುಯಿಲೆಕ ಅಂಚಿತ್ತಿನ ಸ್ವರೂಪಡು ಇತ್ತಿನ ಅಂಚಿತ್ತಿನ ಆನಿದ ಕಾಲುಡು ತಿರಿ ಐಕ ಮಲ್ತದು ಪಾಲೆದ ಮುಗೋ ಅತ್ರ ಬೇತೆ ನಮಕ್ ಆ ಕಾಲೋಗ ಸಂಬಂಧಪಟ್ಟದ ಅಂಚೆತ್ತಿನಿಟ್ಟು ಬೈದಿನ ಅಂಚೆತ್ತಿ ನಾವು ಇದೀ ಬೊಳ್ಳಿ ಬಂಗಾರಡು ಕಂಚಿಡು ಬೋಡಿತ್ತಿ ಲೆಕ್ಕ ಐಕ್ ಬೋಡಾಪುಣ ಅಂಚೆತ್ತಿ ನಾವು ಮಲ್ತದೇರು ನೇನು ಆತೆ ಪನೋಲಿ ಐಕ್ ಆರ್ನ ಪರಿವರ್ತನೆ ಇಂಚ ಬತ್ತುಂಡು ಆ ಪರಿವರ್ತನೆದ ಲೆಕ್ಕನೆ ಇಂದುಲ ಬತ್ತನು ಅಲ್ಪ ಬಣ್ಣಗ ನಮ್ಮ ಚಾಕಿರಿ ವರ್ಗದ ಕುಲ್ಲ ಇಂದಕ್ಕೆ ಒತ್ತು ಕೊರಪ ನನ್ನ ಬೇತೆ ಬೇತೆ ವಿಧಾನೋಡು ನಂಕಲವು ಸಾಕಾರ ಆಪಿನ ಅಂಚೆತ್ತಿನ ಸ್ಥಿತಿ ಉಂಡು ನಂಕಲ ಸಾಕಾರಲು ಆಪುಂಡು ಅಂಚೆ ಉಪ್ಪುನಗ ಅವೇನು ಇತ್ತೆ ಬಲ್ಲಿಯಿಂದ ಆ ಪೊರ್ತುಡು ಆ ಸೌಕರ್ಯ ಇಜ್ಜಾಂಡು ಐಕ ಮೂಲ ತಿರಿಬೋಡೆ ತಿರಿ ಉಂಡು ಈ ಸೌಕರ್ಯಗಳು ಇತ್ತನ ಆ ಪೊರ್ತುಡು ಪೂರ್ಣವಾದ ಸೌಕರ್ಯಗಳು ಇಜ್ಜಾಂದಿನ ಹಿಡ್ದವರ ಅವನು ಮಲ್ದಿಜೇರು ಎಂದು ಪನೋಲಿ ಇತ್ತೆ ಒಂಜಿ ಕೊಡಪರ ನೀರು ದುಂಬು ಗೊಗ್ಗೆಲಿಡ್ದ ಅಥವಾ ಕೆರೆ ಹಿಡ್ದ ತೋಡುದು ಕಣ ಒಂದು ಇತ್ತ ಲಾಟ ಬತ್ತಂಡು ಒಯ್ತದು ಪತದು ಕನೆಯರ ಶುರು ಮಲ್ತ ಒಯ್ತದೆತ್ತ ಅವೇ ಒಂಜಿ ಮಲ್ಲ ಇಲ್ಲ ಅಂಗಣೋಕಂತ ದುಂಬು ಇಡೀ ಒಟಾರ ಗೊಂಜುಪ್ಪು ಇಲ್ಲ ಅಂಗಣೋಗು ಬತ್ತಂಡು ಇಲ್ಲ ಅಂಗಣೋಗು ಬತ್ತಿನ ಅಂಚೆತ್ತಿನೇನು ಇತ್ತೆ ಐಕ್ ಬೋಡಾಪಿನ ಅಂಚೆತ್ತಿನ ತಾಂತ್ರಿಕವಾದ ಎಲೆಕ್ಟ್ರಿಕಲ್ ಐನು ಮಿತ್ತು ಪಾಡಿಯ ದೆತ್ತ ಇಲ್ಲಡು ದೆಕ್ಕ ಪೋಂಡು ಇಲ್ಲದಕ ಬೆಡ್ರೂಮ್ದ ಉಲಾಯಿ ಮುಟ್ಟೋಗ್ಲ ಪೂರ್ಣವಾದ ಬರ್ಪುಂಡು ಒಂದು ಸ್ವರೂಪಡು ಪರಿವರ್ತನೆ ಆಂಡ ದೈವದಕ್ಕೆ ಏನು ಒಂದು ಮನ್ಪುಣಂತ ದೈವದ ವಿಚಾರಧಾರೆಲ ಬಣ್ಣಗಲ ಇಂಚೆನೆ ಕಾಲುಗ ಅನುಗುಣವಾದ ಐಕೈಕ ಬೋಡಾಪುನಂಚೆತ್ತಿನ ವ್ಯವಸ್ಥೆಲು ಪೂರ ಸಾಕಾರ ಆ ಒಂದು ಉಂಡು ನನಗ ಅವೇನು ಮಂತೊಂದು ಬೈದನು ಐಟು ಮೂಲ ಸ್ವರೂಪನು ಒರಿಪೋಡು ಬನ್ಪುನಂಚೆತ್ತಿನ ನೆಲಿಟ್ಟು ಐಕ ಬೋಡಾಪುನಂಚೆತ್ತಿನ ತಿರಿನ ಐಕ ನಮ್ಮ ಇತ್ತೆಲ್ಲ ಕಟ್ಟುನಂಚೆತ್ತಿನ ಉಂಡು ಓಲೋಲು ಪ್ರಧಾನವಾಯಿನಂಚೆತ್ತಿನ ಉಪ್ಪೋಡ ಅವೇನು ಪೂರ ದೀಪುನಂಚೆತ್ತಿನ ವ್ಯವಸ್ಥೆಯನ್ನ ಮಂತ ಬೊಳ್ಳಿ ಬಂಗಾರದ ಒಯ್ತ ಅನಿಮಲ್ತಂಡ್ಲ ಐತ ಪಿರೋಳು ಮೂಲ ಸ್ವರೂಪದ ತಿರಿನ ಕಟ್ಟುನಂಚೆತ್ತಿನ ವ್ಯವಸ್ಥೆ ಇತ್ತೆಲ್ಲ ಆಯಿನ ಆತ ನಂಗೆ ದೈವಗ ನಿಷಿದ್ಧ ಆಯಿನ ಸೊತ್ತುಲೇನು ಬಳಕೆ ಮಲ್ಪಂದೆ ಮಲ್ತಂಡ ಬಾರಿ ಎಡ್ಡೆ ನಮಸ್ಕಾರ ಏರ್ ಬಾತಿರಂದಲ್ಲ ನಾನೇ ಪ್ರಸಾದ್ ಸುಲೆ ದೈವದ ಕೊಡಿಯ ರೀತಿ ಪರತನು ನಿಗಿಪೆರೆ ಬಲ್ಲಿ ಪಸತನು ಶಿಶಿ ಮಲ್ಪೆರೆ ಬಲ್ಲಿ ಉಂಟು ಅಂಚಾದುಪ್ಪನಾಗ ನಮ್ಮ ಈ ಪರಿವರ್ತನದ ಪುದರ್ ಯಾನ್ ಪಂಡಿತ ಹಾಲ್ ಆಫ್ ಬ್ಲಾಕ್ ಪಾಡ್ನು ಮತ್ತ ನಿಜವಾದ ಅವು ಸರಿಯಾದ ಎನ್ನ ಒಂಜಿ ಅಭಿಪ್ರಾಯ ಅವು ಈರ್ನ ಪಾತ್ರ ಸರಿ ಉಂಡು ದಾದ ಗೊತ್ತನ ಪ್ರಸಾದ್ ಅನ್ನ ಇರ್ ಕಟ್ ಮಲ್ಪಡ್ಚಿ ಪಾತ್ರ ಹಿರಿಯ ಕುಲದಾಯಿಗೆ ಅದ್ದತೆ ಹಿರಿಯ ಕುಲದಾಯಿಗೆ ಅಪ್ಪಗೆ ಚಾಕಿರಿ ಮನ್ಪುರ ಕುಲದಾಯಿಗೆ ಅಕುಲ್ ಪನೋಡತೆ ಒಂಜಿ ಅರಿವು ಮೂಡಿಸೋಡತೆ ಕೆಲವು ಸರ್ತಿ ದಾದಾಪನ್ ಗೊತ್ತನೆ ಪ್ರಸಾದ್ ಅಣ್ಣ ಮಾತಿರ್ಲಕ್ಕನೆ ಗೌಜಿ ಗಮ್ಮತ್ ಮಂತು ಇತ್ತದ ಬ್ರಹ್ಮ ಕಲಸ ಮಂತಿಲಕ್ಕ ಮನ್ಪೆರೆ ಪೋಂಡ ಐತ ವ್ಯಾಲ್ಯೂ ಎಂಕಿರುಂಡು ಪ್ರಸಾದ್ ಅಣ್ಣ ಐಕನ ವ್ಯಾಲ್ಯೂ ಒಂದು ಉಪ್ಪುನತೆ ಪ್ರಸಾದ್ ಅಣ್ಣ ದೈವಾರಾಧನದ ವ್ಯಾಲ್ಯೂ ಒಂದು ಆಯ್ತು ಪ್ರತ್ಯೇಕ ಅದು ಉಪ್ಪುನು ಅವು ನಮ್ಮ ಕಿರಿಯಕ್ಕಳಿಗೆ ನಾನು ಪನೊಂದು ಪೋಡ್ ನಮ್ಮ ಅಪ್ಪ ನಮ್ಮ ಹಿರಿಯಕ್ಕಳನ್ನ ಕರ್ತವ್ಯ ಅದು ಐನಾನರು ಇರ್ಪನ್ನೆ ಅತ ಈರ್ ಪನ್ಲೆಕ್ಕನೆ ಒಂಜಿ ಕಡೆ ದೈವ ಪನ್ಪುಂಡು ಮೂಲೆ ಕುಡ್ಲ ಬಂಡ ನಮ್ಮ ಒಂಜಿ ಮರ್ಗಿಲ್ಡೆ ದೈವ ನೇಮುಡು ಬತ್ತು ಪನ್ಪುಂಡು ಪ್ರಸಾದ್ ಕೇನುಡತೆ ಕೇಂಡು ಪನ್ಪುಂಡು ಎನ್ನ ಅಂಗಣದ ಇಂಟರ್ಲಾಕ್ ದೆಪ್ಪುಲೇನು ಪಂಡ ದೈವದ ವಾಚಿ ಇಂಟರ್ಲಾಕ್ ಅಂದತ್ತು ದೆಪ್ಪುಲೇನು ಮಣ್ಣೆ ಮಲ್ಪುಲೇನು ಗೊತ್ತಾಂಡೆ ಅಕಲು ಮಗ ತೋರಿಸ ದೆತ್ತೇರು ನೇಮ ಕಟ್ಟುನಾರೆ ಬಗತ್ತೇರು ಹಿರೇ ಗಂಧಯ್ಯಂಡೆ ಆರು ಪನ್ಪುನ ಸರಿ ದೈವದ ಅಂಗಣಗೂ ಕಾಂಕ್ರೀಟೀಕರಣ ಇಂಟರ್ಲಾಕ್ ಆರು ಬಣ್ಣ ಸರಿ ಉಂದುದಾಯ ಪರಿವರ್ತನೆ ಇತ್ತೆಲ್ಲ ಆರು ಪಂಡಿತ ವಿಚಾರ ಒಲ್ಪ ಕಾಂಟ್ರಾಕ್ಟರ್ ಅದು ಯಾನು ಸಿವಿಲ್ ದ ಕಾಂಟ್ರಾಕ್ಟ್ ಅದು ಕಟ್ಟುನೆ ಅದು ಯಾನ್ ಬನ್ಪ ಯಾನ್ ಮಲ್ದಿನ ಚಿತ್ರ ಎತೋ ಕಡೆಟ್ ದೈವ ಗಗ್ಗರ್ ದೀಪಿನಲ್ಪ ಇನಿಕ್ಕಲ ದೈವ ಓಲು ಗಗ್ಗರ್ ದೀಪುಡು ಕೆಲವೊಂಜಿ ಕಡೆಟ್ ಹೊಲ ಪನ್ಪಲೆ ಕೊಡು ಇಲ್ಲು ಪತ್ತದ ಹೊಲ ಆವೊಂದು ಉಂಟು ಮಸ್ತ್ ಕಡೆ ಉಂಟು ನಿಜವಾದ
ಮಣ್ಣು ಗಗ್ಗಾರದ ದೀಪುನಂಚೆತ್ತನ ದೈವ ಓಲು ನರ್ತನ ಸೇವೆ ಮಲ್ಪುಂಡು ಆ ಅಂಗಣ ಇನಿಕಲ ಮನ್ನೆ ಅದು ಉಪ್ಪೋಡು ಇತ್ತಂಡ ಭಾರಿ ಎಡ್ಡೆ ಐಟಿ ಎಂಕುಲು ಎಂಕಲ್ನ ಸುಧೀರ್ ಪ್ರಸಾದ್ ಶೆಟ್ಟಿಗೆ ಕೋಟಿ ನಮಸ್ಕಾರ ಅನ್ಪೋಡು ಎಂಕಲ ಪೆರಾರ ಅಂದು ಬಾರಿ ದಾಯಿಗೆಂಡ ಫುಲ್ ಕಾಂಕ್ರೀಟ್ ಬಾಡ್ದಿತ್ತೇರು ಆ ಈ ಕಾಂಕ್ರೀಟ್ ಮನದನಿ ಆ ಮೂಜಿ ದೈವಗು ನೇಮಗಟ್ಟನಕುಲ್ಲ ಚಾಕಿರ್ದಕ್ಕುಲ್ಲ ದರ್ಶನ ಏರ್ನ ಕಾರ್ಲ ಒರಿಯೊಂದು ನಿಜ ಆರವೇನು ದೆತ್ತದು ಮಣ್ಣೇ ಮಲ್ತದು ಕೂಡ ಪಂತಿ ಆಯ್ತು ಆತು ಪೊರ್ಲು ಈ ಸರ್ತಿ ಎಂಗಲ್ನ ಕಟ್ಟ ಸಾರಣ್ಣ ಅವ್ಲ ಅಂಚೆನೆ ಮೊನ್ನೆ ಆತು ಪೊರ್ಲು ಇದು ಮಲಮಲ್ಲ ಕ್ಷೇತ್ರ ಇದು ತಿಬಾರ ಕ್ಷೇತ್ರ ಮನ್ಪನೆ ತಿಬಾರ ಕ್ಷೇತ್ರ ಅಂಗನಗ ಬಂಗಾರ ಮುಚ್ಚೋಲಿ ಆತು ಕೊಡಮಂದಾಯ ಸಂಪದ್ಭರಿತ ಶ್ರೀಮಂತ ದೈವ ಆಂಡ ಅವಳು ಇನಿಕ್ಕಲ ಮನ್ನೆ ಅದು ಮಣ್ಣೆ ಉಪ್ಪೋಡು ಮಣ್ಣೆ ದೀವು ಅವು ಮಣ್ಣೆ ಸರಿ ನಮಕ್ ನಮ್ಮಡ ಕಾಸು ಉಂಡು ಬೋರ್ತಿನಾಥ್ ನಂಗೆ ಬರೋಂದುಂಡು ಬೋರ್ತಿನಾಥ್ ಉಟ್ಟೋಲಿ ಉಂಡು ಅವಳು ಪೂರ ಅನ್ನೊಂದು ಅನ್ನಗಲ್ಲ ಆ ಕ್ಷೇತ್ರ ಉಡ್ಲ ಆ ನೇಮ ನೆರಿ ಆಪಿರಂಚೆತ್ತಿನ ಆ ನಡೆಕ್ ದಯಮಲ್ತ್ ಬೇತೆ ಒಂಜಿ ಒಯ್ನ ಏರ್ಲ ಪಾಡೆಲ್ಲ ಬಲ್ಲಿ ಪಾಡಿರಂಚೆತ್ತಿನವು ಸರಿಲ ಹತ್ತು ಅವು ಮಾತ ಪರಿವರ್ತನೆ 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 ಬಲ್ಲಿದೆಗ ಒಂದು ಪಣೊಂದು ಪೋಣುಂದಾಂಡ ಮಾತ್ರ ಮಾತೆನ್ನ ಮಂತೊಂದು ಪೋಣುಂದಾಂಡ ಓಡೆಗೆ ಅತ್ ಅಂಚನೆ ಆ ಒಂದು ಉಂಡು ಐದು ದಾಳ ತಪ್ಪುಜ್ಜಿ ಯಾರಕೆನ್ನ ಪ್ರಶ್ನೆ ಅಂಚನೆ ಆ ಒಂದು ಉಂಡು ಪೂರ್ಣಾವತಾರಗೆ ಬರ್ಕ ದೈವ ಅಣಿಕಟ್ಟದ ಅತ್ತನ ಪ್ರತಿಮಾನ ಚಿರುగు ಬರ್ಕ ದೈವ ನುಡಿಕೊರ್ಪು ನೀವೊಳಗೆ ಬಲತಕಾರ ಉಂಗುಷ್ಟ ಊರುದು ದೈವ ನುಡಿಕೊರು ಕೊರೋಡೆ ಮಣ್ಣಿಗೆ ಕೊರ್ಪುನ ಉಂಗುಷ್ಟ ಊರ್ನೆಕ್ಕಲ ಕಾಂಕ್ರೀಟೀಕರಣದ ವ್ಯವಸ್ಥೆ ಆಗಲಿ ಪನರ ಸಮರ್ಥನೆ ಎತ್ತ ಮಾಡ್ಬೋದು ಅವಳ ಪ್ರಕೃತಿದ ಎತ್ತ ಅಂತ ಬನ್ನಲಿ ಆಂಡ ಐಟು ಬರ್ಪುನಂಚಿತ್ತನ ಉಷ್ಣಗಲ ಎಂಜಿನತ್ತ ಹೀಟಂದು ಬಣ್ಪ ಐಕಲ ಮಣ್ಣದ ಸಂಪುಗಲ ವ್ಯತ್ಯಾಸ ಉಂಟು ಮಸ್ತ್ ರಾತ್ರಿ ಬಗೆಯಲ್ಲಿ ವ್ಯತ್ಯಾಸ ಅನುಗ್ರಹ ಲಂಚನೆ ಐಟಿತ್ತಿನ ಸುಖಕ್ಕಲ ನೆಟ್ಟಿತ್ತಿನ ಕಷ್ಟಗಳ ಮಣ್ಣಿಡು ಬತ್ತೊಂದು ಈರು ಪೋಯರು ಒಂಜಿ ನೆಲ್ದಾರ್ಥ ಉಳಗುಡ್ಡೆಗೆ ಪೋಯರು ಅಡೆಗೆ ಬೋಕ ಈರ್ನ ಹೊಡ್ದ ಉಳ್ಳಗುಡ್ಡೆಗೆ ಒಣಗಲ್ತ ಕೆಸರು ಕಲ್ಲಿಗೆ ತುರಿಂಜತೆ ಅಂಶೆಟ್ಟಲ್ಲಿ ವಿಷತ ಕಲ್ಲು ಬಾಡ್ದೆ ಮಣ್ಣೆ ಗಂಧ ಪ್ರಸಾದ್ ಈರವಲ್ ಬೋನ ಗಂಧ ಕೊರ್ರೆ ಜನ ಉಂಡ ಇಜ್ಜಿ ಇರು ಸ್ವಾಮೀಜಿ ಮಾದಿ ಅಂದ ಅಡ್ಡ ಬುಡ್ದ ಮಣ್ಣನ್ನು ಬಾಡಿಯರಂದಂಡ ವಿಶ್ವಕ್ಕೆ ವೈದ್ಯನಾಥೆ ಅತೆ ಇಜ್ಜಿಂದ ಅಂಡ ಈರವಲ್ ಕಾಂಕ್ರೀಟ್ ಬಂಡ ಕಾಂಕ್ರೀಟ್ ನಿಂಚ ಬಾಡ್ರೆ ಹಾಕೊಂಡ ಕಾಂಕ್ರೀಟ್ ಖಂಡಿತ ಅವು ಸರಿಯತ್ತು ಅಂದರೆಗೆ ಪಣೋಲಿ ಅವ್ದು ಎಂಕುಲ್ಲ ಈ ಒಂಜಿ ಕಟ್ಟೆಡು ಕುಂದು ಸರಿ ಉಂಡು ಆರ್ನ ಬಾರಿ ಪರತೆ ನಿಗಿಪೆರೆ ಬಲ್ಲಿ ಹೊಸತೆಡು ತೋಡೆರೆ ಬಲ್ಲಿ ಕಟ್ಟುಂಡು ಅನು ಅವಳು ಆರು ಪಂಡಿತ ಶಬ್ದೊಡೆ ಐಟ್ ರಡ್ಡ ಅರ್ಥೋಲು ಉಂಡು ದೈವ ಪಂಡಿತ ಅವು ಏತು ಸರಿಯಿಂದ ಬೂಲು ಆ ಶಬ್ದ ಇನಿಕೋಡೆತ್ತು ದೈವದ ನುಡಿ ಕಟ್ಟಡು ಬೈದಿನಂಚೆತ್ತಿನ ಶಬ್ದ ಆ ಒಂಜಿ ನುಡಿ ದೈವದ ಪೂರ್ವ ಪರಂಪರೆಡ ಬೈದಿನಂಚೆತ್ತಿ ನಾವು ಅಪಗ ಎಂಚೆತ್ತನ ದೈವದ ಆಲಯ ಇತ್ತೆ ಎಂಚೊಂಡು ದೈವದ ಆಲಯ ಒಂಜೆನು ತೂವಡೆ ಮಾತೆನ್ನ ತೂಲೆ ಐಕ್ ಸುತ್ತ ಇಂಟರ್ಲಾಕ್ ಪಾಡ್ದಿತ್ತೇಟಲ್ಲ ಮಧ್ಯೋಡು ಬುಡ್ಲೆ ಎಂದು ಪಣೋಲಿ ನಿಕುಲು ಪಾಡೊಚ್ಚಿಂದೆ ಪನಿಯರ ಸಾಧ್ಯತೆ ಇಜ್ಜಿ ಆಪುಜಿ ದಯಗ ಆಪುಜಿ ಪರತೆಯನ್ನು ತೋಡೊಟ್ಟು ದೈವ ಪನ್ಪುಣತ್ತೆ ಪರತೆಯನ್ನು ತೋಡೊಚ್ಚಿ ಪರತೆಯನ್ನು ನಿಗುಪೊಚ್ಚಿ ಪೊಸತ್ತೆಯನ್ನು ತೋಡೊಚ್ಚಿ ಇಂಚಿತ್ತಿನ ಪೂರ ಪನ್ಪುಣತ್ತೆ ಅಪಗಡದಂಡು ತೋಡಂದೆ ನಿಗುಪಂದೆ ಆಂಡ ಈತ್ ಮಾತ ಬತ್ತಂಡ ಅಂದು ಬಂದೆ ನಮ್ಮಡ ಎಲ್ಲ ಕುಡೋರಿ ಪ್ರಶ್ನೆ ಮಲ್ಪೇರು ಅಂದೇ ದೇನಂದರೆ ಅಂದೇ ಲೋಕೇಶರೇ ದುಂಬು ದೈವಗು ಸಾನತ್ತಲೆ ದೈವಗು ದುಂಬು ಮಂಚವಿತ್ತಲೆ ದೈವ ದುಂಬು ಮುಗ ಇತ್ತಲೆ ಅವು ಅಂಚೆನೆತ್ತೆ ಬೈದಿನಿ ದಾಯಕ ಬದಲಾವಣೆ ಒಂದು ಬತ್ತಲು ದಾಯಗಿನಿ ಇಂಟ ಉಲಾಯಿಗ ಗ್ರೆನೈಟ್ ಪುರ ಪಾಡ್ದೇರು ದಾಯಗ ಸಾಣೋಗು ಆಯಾ ಶುದ್ಧ ಮಲ್ತೇರು ದಾಯಗಿನಿ ಪೂರ್ತಿ ನೇನು ಮುಚ್ಚೊಂದುಲ್ಲೇರು ತಾಮ್ರೋನು ಮಾತ ದಾಯಗಿನಿ ಅವು ಮಲ್ತೊಂದುಲ್ಲೇರು ಒಂದು ದಾಯಗಿನಿ ಕುಲ ಹೊಸತೇನು ತೋಡಿಯಾರು ಉತ್ತರ ಕೊರಿಯರೆ ಜನಗಂಡ ಈಗ ಐಕ ಈರಿ ಎಂಚ ಉತ್ತರ ಕೊರಿಯಂಡ ಲೊಕೇಶನ್ ನಮ ಎಂಚ ಉತ್ತರ ಕೊರಿಯಂಡ ದೈವಗು ಅನುಕೂಲ ಓ ಉಂಡು ಅವು ಬದಲಾವಣೆ ಆವಲಿ ದೈವಗು ಬಂಡ ಸಮಾಜಗ ಅನುಕೂಲ ಆಗಿಲ್ಲ ದೈವಗು ಪ್ರತಿಕೂಲ ಪರಿಸ್ಥಿತಿ ಓ ನಿರ್ಮಾಣ ಆಪುಂಡು ಅವು ಮೂಲ ಸ್ವರೂಪ ಎಪ್ಪೋಡು ಪ್ರತಿಕೂಲ ಆಯರ ಬಲ್ಲಿ ಅವು ದುಂಬು ಮಣ್ಣಿಪ್ಪುನ ಮಣ್ಣಿಪ್ಪೋಡು ಏತು ಸಾಧ್ಯತೆ ಉಂಡು ಅವೇನು ಆಕ್ರಮಟೆ ತೀವೋಡು ದೀವೋಡು ಬೊಕ್ಕ ನಮಕ್ಕ ಕಾಲಿ ಕೆತ್ತರೆ ಪಂತಿ ಬರ್ಪುಂಡು ನನಂಜಿ ಬರ್ಪುಂಡು ಬೊಕ್ಕೊಂಜಿ ಬರ್ಪುಂಡು ಅನ್ಪುನ ಅಂಚಿತ್ತನ ಕಾರಣ ಕೊರ್ದು ದೈವ ಸಾನ್ನಿಧ್ಯನು ಮೌಢ್ಯ ಮಲ್ಪನವು ಅವು ಸರಿಯತ್ ಆತೆ ನಮ್ಮ ಮಕ್ಕಳಿಗೆ ಬೇರೆಗೆ ಉತ್ತರ ಕೊರೋಡು ಈತೆ ಈರ್ನ ಎಂಚಿನ ವಿಚಾರ ಬತ್ತನ ಅವು ಸತ್ಯ ಅವು ನಿಜ ಅವು ಅಂಚನೆ ಉಪ್ಪುಡು ಅಂಡ
ಪರಿವರ್ತನೆ ಆ ಒಂದು ಬತ್ತದ ಈತ ಬೈದರು ಆಂಡಲ ಕೆಲವು ಮೂಲ ಸ್ವರೂಪನು ಒರುಪೋಡು ಪನ್ಪುಣ ಅಂಚಿತ್ತಿ ನಾವು ಮಾತ ನಮ್ಮ ತುಳುನಾಡದ ದೈವಾರಾಧಕೇರ್ನ ನಮ್ಮ ಆಶೆ ಅವಿನ ಒರ್ಪು ನೆಟ್ಟು ನಮ್ಮ ಪ್ರಯತ್ನ ಬರೋಡು ದಯಮಲ್ತು ಈ ಬದಲಾವಣೆ ಮಲ್ತೊಂದುಪ್ಪುಣಂಚೆತ್ತಿನ ಮಾತ ಆ ಜನಮಂದಿಗಳ ನಂಗೆ ದೇವರು ಐಶ್ವರ್ಯ ಆಸ್ತಿಲು ಸಂಪತ್ತುನು ಬೋರ್ತಿನಾತ್ ಕೊರ್ದುಪ್ಪೇರು ಅಪ್ಪೆ ಅದೇ ಉಪ್ಪಾಡು ಅಪ್ಪೆನು ಬದಲಾವಣೆಗೆ ಪೂರ್ಣವಾದ ನಮ್ಮ ಕೊಣಪುಣಂಚ ನಮ್ಮ ಕಾಸುಂಡು ಆನಿ ಅಪ್ಪೆ ಎಂಚ ಇತ್ತಿನಾರಿ ನೀ ಅನ್ನ ಕಾಸುಂಡು ಪಣದ ಅಪ್ಪೆನು ಉಪ್ಪರಿಗೆಡುಕೊಳ್ಳುಂಡ ಅಪ್ಪೆನೇ ಮೂಲ ಮಾತ್ರ ಮನಸ್ಸುಡುಪ್ಪುನು ಪೂರ್ಣ ಇಜ್ಜಿ ಪನ್ಪುಣವು ನಮ ತೆರೆಯೊಂದುಪ್ಪುಡು ನಮ್ಮ ಓವು ಬತ್ತಂಡಲ ಆ ಮೂಲ ಸ್ವರೂಪಲೇನು ಕೆಲವೊಂಜೇನು ಒರ್ತೊಂದು ಬರ್ಕ ಭಾರಿ ಪೊರುಡು ಲೊಕೇಶನ್ ಏನಿತ ದೈವದ ಕಲ ಕಾರ್ಯಕ್ರಮದ ಜನಕುಲುಕೇರ್ನಂಚಿತ್ತನ ಪ್ರಶ್ನೆಗಳ ಈರು ಭಾರಿ ಪೊರುಡು ಒಂಜಾತ ಉತ್ತರ ಗಗ್ಗರ್ದೆಚ್ಚಿ ಮಾನಚ್ಚಿ ಪ್ರತಿಮಾನಚ್ಚಿ ಐತೊಟ್ಟಿಗೆ ಪೂರ್ಣಾವತಾರದ ಬಗ್ಗೆ ಒಂಜಾತ ಪಾತ್ರ ಕತೆ ಮಲ್ತ ಲೆಪ್ಪು ಕೊರಣ ಮಾತೆರೆಗಲ ಈರು ಸರಿಯಾಗಿ ನಂಚೆತ್ತನ ಈರಿನ ತೀರಿನಂಚೆತ್ತನ ಒಂಜಿ ಸಮರ್ಥನದ ಪಾತ್ರಗಳನ್ನು ಹೊರಿಯರು ಸಮಸ್ತ ವೀಕ್ಷಕ ಬಂಧುಗಳನ್ನ ವತಿರ್ದು ಇರೆಗೆ ಕೃತಜ್ಞತಾಪೂರ್ವಕವೇನಂಚೆತ್ತನ ಸೊಲ್ಮೇಲನ ಸಂದೈತ ಮಲ್ತೊಂದಿಲ್ಲ.